ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲಾರು ಮಾತಿರಲ್ಲ ಸೌಖ್ಯಲ್ಲಾರು ಬಂದೇನೆ ಇನ್ನೂ ಏರ್ಪುರಿನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆಪ್ಪನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ. ಇನ್ನು ಕಾಂಡೇನೆ ಒಂತೆ ದೊಂಬು ಪೂರ ಉಂಡು. ಇನಿ ಅಮ್ಮನ ಏನ ಕೆಲಸ ಪಂಡ ಇನ್ನು ಉಪ್ಪಾಡು ಪಾಡೊಂದಿಲ್ಲ ಹೋಯ್ತ ಪಂಡ ಕುಕ್ಕುದು ಉಪ್ಪಾಡು ಚಪ್ಪವೆನಿಕ್ಲಿಗೆ ಸುರುಕು ಅಮ್ಮ ಇನ್ನು ಮಲ್ತೊಂದಿಲ್ಲೇರಂದು ಮೊದಲೇ ಪೂರ ಕುಕ್ಕು ಪಾಡ್ದೀತೀರು. ಹಾಯ್ ಬಲ್ಲೆ ಅಮ್ಮ. ಮುಡಿ ಕುಕ್ಕು ನೆಟ್ಟು ಜಿಂಜಾದೀತು ಒಂಬಾಯ ಕೊನಾರಂದು ಅಮ್ಮ ಆಯ್ತು ಉಪ್ಪಾಡುಗೆ ರೆಡಿ ಮಾಡ್ತೊಂದು ಇಲ್ಲೀರೆ ಪೋಯ್ ಸರ್ತಿ ಅಮ್ಮ ಹೋಯ್ತಾ ಪುಲಿತ್ತ ನೀನು ಉಪ್ಪಾಡು ಕೊಡ್ದಿತ್ತೀರಿ ಸರ್ತಿ ಇಚ್ಚಿ ಅದಕ್ಕೋಸ್ಕರ ಕುಕ್ಕುದ ಉಪ್ಪಾಡು ಮಾಡ್ತೊಂದು ಇಲ್ಲೇರೆ ಅಂಚ ಜೀವನ ಪಪ್ಪ ಅಂತ ಮಸ್ತ್ ಇಷ್ಟ ಉಪ್ಪಾಡು ಊಡ್ದ ಪೂರ ಅಂಚ ಅದು ಪತ್ತೊಂಬಾರ ಅಮ್ಮ ಇತ್ತೆ ತಿನ್ನೊರ್ಚಿ ಬಂತೇರಿ ಇಂಕ ತಾಂದು ಉಪ್ಪಾಡು ತಿನ್ರ ಅಂದು ಅಂಚ ಬೊಕ್ಕ ಏನಪ್ಪ ಪಂಡ ಏನು ಮೆಲ್ಲದೆ ಪತ್ತೇರಂದಿಲ್ಲ ಪಂಡ ಬಾಲೆನಿ ಇತ್ತೆ ಜೆಪುಡಾಯಿನಿ ಅದಕ್ಕೋಸ್ಕರ ಲಕ್ಕುವೆ ಅಂಚಲ್ಲ ಏನು ಸ್ವರ ಜೋರು ನಾನು ಲಕ್ಕುವೆ ಬಂದೆ ಅಂಚ ತೂಕ ನನ್ನ ಅಮ್ಮ ಏನ ಪೂರ ರೆಡಿ ಮಲ್ಪಿರಪ್ಪ ತಿಕ್ಕುವೇನೆ. ಈತು ಕುಕ್ಕಾಂಡು ಒಂಜಿ ಬೊಗೋನಿ ಒಂದಿತ್ತು ಎಂಕೋಸ್ಕರ ಅಂದು ಪತ್ತೊಂಪಾರ ಅಂದು ಯಾನೆ ಮೂಲ ಕುಲೊಂದು ದಾದ ಪಂಡ ಕುಲೊಂದು ಮಲ್ಪನ ಕೆಲಸ ಅದಕ್ಕೋಸ್ಕರ ಯಾನೆ ಮಲ್ತೆ ಅಮ್ಮ ಒಂಚೂರು ಮಲ್ಲ ಮಲ್ಲ ಮಲ್ಪೊಂಡಿರಿ ಪಂಡ ಬುರ್ಚಿ ಮಲ್ಲ ಮಲ್ಲ ಒಂದೊಂದು ಪೀಸ್ ಅಂಡಲ ಪಾಡ್ರಪ್ಪನತೆ ಅಂಚ ನಾನು ಇತ್ತೇನೆಕ್ಕೆ ರೆಡಿ ಮಲ್ಪೋಡು ಏನಪ್ಪ ಪಂಡ ಎಕಡೆ ಉಪ್ಪಡಿಗೆ 3 ದಿನ ಒಂಚಿ ತುಜಪ್ಪದ ಎಂಕ್ಲೆಗೆ 5 ಬೊಕ್ಕ ಎಂಕ್ಲಿನ ಕರೆಂಟ್ ಪೋಯಿನ ಬಕ್ಕ ಕರೆಂಟ್ ಬೇಯ್ಜಿ ಕಡೆ ಹೊಡತ್ತೆ ಉಪ್ಪಾಡು ಪೂರ ಅಂದು ಅಂಚೆನೆ ದೀದು ಬಿಡ್ತಾ 5 ಬೊಕ್ಕ ಶುರುವಾಯಿನ ಬಡ್ಸು ಉಂಡತಿಂದೆ ಬೊಲ್ಲನೆ ಪೋಂಡು ಬಸ್ಸ ಒಂಜಿ ಗಲ್ಗೆ ಹೊಡ್ಕಂಡು ಇಜ್ಜಿ ಬಡ್ಸು ಹೋಗಲ ಇಂಕುಲಿ ಇಲೆ ಕುಲ್ದನ ಕುಕ್ಕಿದೆ ಇಂದು ಬೈಜ ಅಂಚಾಯಾನು ಜಿತ್ತ ಪೋದು ಬೆಚ್ಚ ನೀರು ಪೂರ ಬತ್ತನ್ನು ದಾದ ಪಂಡ ಬಡ್ಸ ಬುಡ್ಕುಲೆಕ್ಕ ತೋಜ್ಜಿ ನೀರು ಪೂರ ಕಂಡೊಲ್ಲೇಡು ಪೂರ ಜಿಂಜಿದ್ದು ಪೋತುಂಡು ಇನ್ನೊಂದು ಊರು ಪತ್ತಾದು ಪೋಂಡು ಪಂಡ ಇಲ್ಲದಿಲ್ಲ ಕುಲ್ಲುನತೆ ಅಂಚ ಉಪ್ಪಡಿಗೆ ನಾನು ತಯಾರಾವಡು ಕಡೆಯರ ಪೂರ ಉಂಡತೆ ಕರೆಂಟ್ ಇತ್ತೆ ಬತ್ತೇನೆ ಅಂಚ ಜಿಯಾನ್ ಮುಗ್ಲೆ ಎಂಚ ಇನ್ನು ಜಿಯಾನಗಳು ಉರುವಾಂಡೆ ಇಂಕ್ಲೊಂದು ರೂಮ್ ಕುಲ್ದಿನ ಹಾಕಲು ಇತ್ತೆಲ್ಲ ಕೊಂಪಿದೆ ಬತ್ತೇನೆ ಪಂಡ ತೆಡಿಲು ಬಡ್ಸ ಗಾಲಿ ಇಂದಿತ್ತೇನೆ ಅಂಚ ತೂಕ ನಾನು ಉಪ್ಪಾಡು ಏತ್ ಕೊಡ್ತು ಮಲ್ಪೇರಿಂದ ಏತ್ ಬೊಕ್ಕ ತಿಕ್ಕ ಉಪ್ಪಾಡು ರೆಡಿ ಆಣ ಮೂಲು ಏನು ಡಬ್ಬೋ ಜಿಂಜಾರುಂಡು 5 ಬೊಕ್ಕಾಂಡು ಅವು ಹಿತ ಒಗ್ಗರಣೆ ಪೂರ ಕೊರ್ನಿಯತೆ ಅಂಚ ಅದಕ್ಕೆ ಡಬ್ಬೋಡು ಜಿಂಜಂಡ ಉಪ್ಪಾಡಾಂಡು ಏನು ಮಸಾಲ ಪೂರ ಮಲ್ಪನ ವೀಡಿಯೋ ಮಲ್ಪರ ಪೋಯ್ಜಿ ದಾದ ಪಂಡ ಅರ್ಜೆಂಟ್ ಮಲ್ಪನದು ಇದು ಕತ್ತಲೆ ಏನಾಗ ಬೊಕ್ಕ ಏನ ಪಂಡ ಕತ್ತಲೆ ಇದಕ್ಕೋಸ್ಕರ ತೂಕ ನಾನು ಉಪ್ಪಾಡ್ದ ಅಂಜಾಂಡು ಈತೆ ಆದಿತ್ತು ವೀಡಿಯೋ ಬೈಯಡು ವೀಡಿಯೋ ಕಂಟಿನ್ಯೂ ಮಲ್ಪರ ಒಂದು ತೂಕ ಕೂಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ದಾದ ಪಂಡ ಅಮ್ಮ ಬನ್ನಾಗ ಬೀರ್ದಲ್ಲಿ ಬನ್ನಾಗ ಬೊಲ್ಲೆ ಜೀರು ಕನ್ಪಿರತ್ತೆ ಲಾಂಬು ಪಂಡ ಅವು ಮಲ್ಲ ಲಾಂಬಾತಿ ಎಲ್ಲಿ ಲಾಂಬು ಒಂದು ಅವು ಉಂಡಿಗೆ ಅಮ್ಮ 4 ಪತ್ತ ಹತ್ತಿರು ದಾದ ಪಂಡ ಇಲ್ಲಾಡೆ ಬತ್ತದಾರೆ 2 ಪುಲ್ಯರ್ಲಿ ಏನು ಮೀಪೋನ ಕೆಲಸ ಉಂಟು ಅದಕ್ಕೋಸ್ಕರ ಮೂಲ್ತಲೆ ಈಗ 3 ಜನ ಪೋಂದಿಲ್ಲ ಬುಟ್ಟಿ ಪತ್ತು ಒಂದು ಪೋದು ಬರ್ಕಂಡು ಪೆಚ್ಚೊಂಬರ್ಕಂಡು ಎಂಕ್ ಮುರಾಣಿ ಆಸೆ ಇತ್ತಲ್ಲ ಲಾಂಬ್ ತಿನ್ನೋಡೊಂದು ಇನಿ ಲಾಂಬ್ ತಿಕ್ಕಿಜಿ ಒಳ್ಳೆ ಜೀರು ಲಾಂಬ್ ಅಂತಿರತ್ತೆ ಮಸ್ತ್ ಪರಿಮಳ ಕಶ್ಪೂ ಪೂರ ಪಾಂಡ ಐನು ಪತಂಬರ್ರ ಅನ್ಪಿದಾಡ್ನಿ ನಾನು ಜಿ ಅಂತಲೇ ಆಡು ಊಡ್ದ ಒಂಜಿ ಬತ್ತದ ಒಂಜಿ ತಿಂಗಳು ಆತಿಜಿ ಎಲ್ಲ ಪದ್ದೋರ್ಮ ಒಂಜಿ ತಿಂಗಳು ಹಾಕೊಂಡು ಒಂಜಿ ತಿಂಗಳಿಗೆ 1 ವಾರ ಕಮ್ಮಿ ಉಂಡು ನಾನು ಇಂಕುಲ್ಲ ಪಿದಾಡೋಡದೆ ಅಂಚ ಮಸ್ತ್ ಕೆಲಸ ಉಂಡು ಇಂಕ್ ದಾದ ಪಂಡ ಪ್ಯಾಕಿಂಗ್ ಆವೋಡು ಅಂಚ ಒಂಜಿ 2-3 ವೀಡಿಯೋ ಎನ್ನು ದೀತೆ ಗೊತ್ತು ಜೈಟಿ ಏತು ವೀಡಿಯೋ ಆಪುಂಡು ಒಂದು ಆಯ್ನಾತು ಮಲ್ಪುಗ ಅಂದ ಬೊಕ್ಕೇನ ಪಂಡ ಒಂಜಿ ಡ್ರೆಸ್ಡ್ ವೀಡಿಯೋ ಮಲ್ಪೆ ಅಂದು ಏನು ನೋಡ್ಚಿ ದಾದ ಪಂಡ ಒಂಜಿ ದಿನಕ್ಕುಂಡದೆ 2-3 ವೀಡಿಯೋಲ ಮಲ್ತೆ ದೀಪೈತೆ ಬೊಕ್ಕ ಅಲ್ಪ ಎಡಿಟ್ ಮಲ್ಪಾರ ಅಂದು ನಿಕ್ಲೆ ಗೊತ್ತಿಪ್ಪು ಊರು ಬತ್ತನ ಮಾತ್ರ ಇಂಕ ಏನೆಲ್ಲ ಕಂಟೆಂಟ್ ತಿಕ್ಕುನು ಅಂಚ ಇಪ್ಪುನಾಗ ಒಂಜಿ ದಿನಕ್ಕೆ ಏನ ತಿಕ್ಕೊಂಡ್ಲಿ ಈನೆಲ್ಲ ತಿಕ್ಕೊಂಡು ಬನ್ನಿ ಅಪ್ಪಗನ ವೀಡಿಯೋ ಮಲ್ಪೆ
ಅಂಚಾದ ಕೆಲವು ಜನ ಮುಳ್ಳುದಾದ ಒಂಜೇ ದಿನೋಲ ಒಂಜೇ ಅಂಗಿ ಡುಲ್ಲೋಲು ಉಂದು ಅಂಚತ್ತು ಒಂಜಿ ದಿನೊತ್ತ ವೀಡಿಯೋ ಏತಾಪುನಾತ್ ಮಲ್ತು ದೀಪುನಿಯಾನ ಒಳ್ಳೆ ಪಂಡ ಉಂದು ಇಲ್ಲಿ ಎಲ್ಲ ಇಂದ ಮೂಲುಂಡು ಪಾಪು ತಲ್ಪ ಏನು ಅಲ್ಪುನಿ ಒಂಜ ಪಾಪುಡು ಅಂಚಿ ಪೂ ಒಂಜ ಪಾಪುಡು ಇಂಚಿ ಬಲ ತುಲಿ ಈತ ತಿಕ್ಕಂಡು ಲಾಂಬ್ ಹೆಂಗೆ ಲಾಂಬ್ ತಿಕ್ಕಂಡು ಲಾಂಬ್ ಪಂಡ ಅಬ್ಬ ಉಮಿಲ್ಲ ಆತೆ ತುಚ್ಚಿಂಡು ಬೊಲ್ಲೆಜ್ಜೀರು ಪನ್ಪೇರು ನೀಟ ಇಂಕುಲ್ ಬೊಲ್ಲೆಜ್ಜೀರು ಪನ್ಪ ಈತ ತಿಕ್ಕಂಡು ಯಾವ ಕಶ್ಪೋಗು ಪರಿಮಳ ಬರ್ಪುಂಡು ಇತ್ತೆ ತೌತ್ತಿದ ಕಷ್ಟ ಮಲ್ಪರುಂಡತೆ ಐಕ್ಯ ಪಾಡ್ನುಂಡು ಎಡ್ಡಾಪು ಮಲ ಮಲ್ಲ ಲಾಂಬ್ ತಿಕ್ಕಂಡು ಬೊಕ್ಕಲ್ಲ ಆತು ಖುಷಿ ಆಪುಂಡು ಒಂದು ಮಲ ಮಲ್ಲ ಇಜ್ಜಿ ಒಂದು ಇಲ್ಲಿ ಇಲ್ಲ ಒಂದು ಫಸ್ಟ್ ಬರ್ಸ ಬರ್ತನತೆ ಅಂಚ ದುಂಬುಂಡತೆ ಕಲ್ಲ ಲಾಂಬು ಈ ತಿಪ್ಪಡ ಕೈಟ್ ಬತ್ತೊಲ್ಲೆ ಬಾಬಾ ಆಯ್ ಒಂದು ಸ್ವಲ್ಪ ಪೋಯಿನ ಅಲ್ಪ ಪೂಪಿ ಜೊಂಬರ್ಪುಂಡು ಇಂಕ್ಲೆ 4 ಜನಕ್ಕೊಂದು 4 ಜನ ಒಂದು 4 ಜನ ದುಂಬು ಎಂಕುಲು ಅಜ್ಜಿ ಇತ್ತೇರತ್ತೆ ಆ ಟೈಮಲ್ಲಿ ಎಂಕುಲು ಏನ ಮಲ್ತು ತಗೊಂಡ ಅಜ್ಜಿ ನೋಟೋಡು ಕಲಲ್ಲಾಂಬ ಪೆಜ್ಜಾರ ಪೋಂದಿತ್ತ ಕಲಲ್ಲಾಂಬ ಅವು ಇವತ್ತು ರುಚಿ ಗೊತ್ತುಂಡೆ ಅಂಚ ಇತ್ತ ಕಲಲ್ಲಾಂಬ ಪೆಜ್ಜಾರ ಇದ್ದಿದ್ದ ಬಂಡ ಗೀಟ್ ಓಟನೆ ದೀತಿರತ್ತೆ ಅಂಚ ಅದು ಲಾಂಬುಡ್ಲ ನಮ್ಮನೆ ನಮ್ಮಂದು ಲಾಂಬುಂಡು ಕಲಲ್ಲಾಂಬು ಬೊಕ್ಕೇನ ಪೆರ್ಗೆಲ್ ಲಾಂಬು ಲಾಂಬು ಬೊಕ್ಕೇನ ಒಂದು ಲಾಂಬು ಬೇತೇನಪ್ಪ ಕೆಲವು ನಮ್ಮಂದುಂಡು ಬೊಕ್ಕೇನ ಪಂಡ ಅವಲಾತೆ ವೀಡಿಯೋ ತೂದು ನಿಕುಲು ಉಂಡು ಅಂಚಿತ್ತು ನಾನು ಲಾಂಬ್ ಪಂದು ಪೆಜ್ಜರ ಪೋಚಿದೆ ಪಂಡ ಕೆಲವು ಎಡ್ಡೆ ಲಾಂಬ್ ಇಟ್ಕೊಂಡು ಎರಡೆಲ್ಲ ಗೊತ್ತಿತ್ತು ನಕ್ಲಿಗೆ ಕೇಂದು ಲಾಂಬ್ ಪೆಜ್ಜರ ಪೋ ಇಂಚಿಡ್ದು ಪೋಯಾ ಪೋಲೆ ಟ್ಯಾಪ್ ಹಣ್ಣುಂಡ ತೈಟ್ ವಿಷತ್ತ ಲಾಂಬುಲು ಎತ್ಕೊಂಡು ಇದು ಎಂಕುಲು ವೀಡಿಯೋ ಮಲ್ತು ಪಾಡುವ ಒಂದು ಲಾಂಬ ಅವು ಲಾಂಬ ಒಂದು ಕೆಲವು ದಕ್ಲಿಗೆ ಇಂಚೆಪ್ಕೊಂಡು ಪಂಡೊಂಜಿ ಅಂಚಿತ್ತು ನಾನೇ ಲಾಂಬ್ ಒಂದು ಮುರಣಿ ನೀಕು ತೂದಿಪ್ಪಾರು ತಜಂಕ ಪಂದು ತಜಂಕದಲ್ಲೇ ಕನೆ ತೋಜು ನಾಂಡ ತಪ್ಪು ಬೇತೆ ಎಕ್ಕೊಂಡು ಅದಕ್ಕೋಸ್ಕರ ಏನು ಪ್ರತಿ ಒಂಜಿ ವೀಡಿಯೋಡ್ಲ ಊರುಡು ಮಲ್ಪನ ವೀಡಿಯೋನು ಒಂಜಿ ಪನ್ಪುಂಡು ದಯ ಪಂಡ ಗೊತ್ತಿಪ್ಪು ಜೊತೆ ಕೆಲವು ದಕ್ಲೆದು ಇಂಚಿತ್ತು ನಾನು ಲಾಂಬ್ ಬೇತೆ ನಮ್ಮ ಒಂಡ್ಲು ಇತ್ತು ಇನ್ನು ಪೆಜ್ಜಿಗೆ ನಾನು ಕಷ್ಟ ಮಲ್ಪರ ಪೋರ್ಚಿ ಗೊತ್ತಿತ್ತು ನಕ್ಲೆಡೆ ಎರಡಲ್ಲ ಕೇಂದು ಮಲ್ಪಲೆ ಕಶ್ಪು ಅಂಚ ಊಡ ಇತ್ತು ನಕ್ಲೆ ಪನೋಡು ಒಂದು ಇಪ್ಪುಜಿ ಅಂಚ ಪರಿಮಳ ಬರ್ಪುಂಡು ಬೊಕ್ಕೊಂಜಿ ಬೈತಲ್ಲ ಮುಂದುಂಡು ಬೈಟುಂಡೆ ತೌಲೆಲ್ಲ ಹಾಕ್ಕೊಂಡು ಅವಳು ಇಂಚೇನು ಇಪ್ಪುಂಡು ಎಲ್ಲಿಯ ಪಂಡ ಒಂದು ನಾವು ಗೊತ್ತುಜಿ ನಾನು ಬೈತಲ್ಲ ಪನ್ಪೇರು ಅಂಚ ಬೊಂಬೈಡಂಡ ₹80 ಉಂಡು ಮಶ್ರೂಮ್ಗು ಮತ್ತು ಇತ್ಲಾಂಪ ತಾತ ಫ್ರೀ ಒಂದು ಎಲ್ಲ ಬೇತಾಕಲು ತೂಪುಂಡು ಹಾಕಲು ಪತ್ತ ಹೋಗ್ಬೇರು ಅಮ್ಮ ತೂಯಿನೇಟು ಅಮ್ಮ ಇಂಕ್ಲೇ ಬತ್ತು ಬಂದೇರು ಅಂಚೆಂಕ್ಲು ಪೆಜ್ಜ ಒಂಬತ್ತ ಇದು ಒಂಜಿ ಪುಲ್ಲಿನ ಮೀ ಪದಾನಾಗ ನಾನೊಂಜಿ ಪುಲ್ಲಿನ ಮೀ ಪೋಡದೆ ಪೋಯ್ಸರ್ತಿ ಅಮ್ಮ ಪಂಡದು ಪೋಯ್ಸರ್ತಿ ಅತ್ತು ಒಂಜಿ 10 ವರ್ಷ ದುಮ್ಮುಂಡತೆ ನೆಟ್ಟೆಲ್ಲ ಹಾಕೋದನು ಈತ ರಾಶಿ ಲಾಂಬ ಓಯ್ ಪೋಪುಂದಿನಿ ಇತ್ತಾಗ ಮಮ್ಮಿ ಬೋಡೊಂದಿಜ್ಜಿ ಆಂಟಿ ನಾಕಲು ಅಜ್ಜಿ ನಾಕಲು ಇತ್ತು ನಾನು ಮೂಲಮ್ಮ ಇತ್ತ ಕಡೆ ಕಿನ್ಕೊಂದುಲ್ಲೇರು ಪನ್ನೆರಡು ಮಣ್ಣು ಉಣ್ಣತೆ ಅದಕ್ಕೋಸ್ಕರ ಏನಾಗೆ ಗೊತ್ತುಂಡೆ ಯಾನವೇ ಪಂಡೆ ಬೊಲ್ಜೀರು ಪಂಡತೆ ಬೊಲ್ಜೀರು ಹತ್ತಿಗೆ ಏನಮ್ಮ ಬೊಲ್ಲಜೀರಿಗೆ ಯಾನು ವೀಡಿಯೋಡು ಬೊಲ್ಜೀರೆ ಬನ್ನಿ ಮೇರ ಅಮ್ಮ ಪಂಡರೆ ಅಂಚ ಪಂಡ ಆರೇನ ಪಂಡೇರಿ ಎಂಕ ಅಂಚ ಕೇಳಿ ಯಾನವೇ ಪಂಡೆ ಬೊಲ್ಲಜ್ಜೀರಿಗೆ ಅಂಚ ಬೊಲ್ಜೀರು ಮೀನು ಬಣ್ಣೊಂದುಲ್ಲೇರಮ್ಮ ಇರ್ಪ ಫೋನ ಬಂದು 10 ಸರ್ತಿ ಅಮ್ಮ ಕೆಬಿಕು ಪಾಡೋಡು ಒಂದು ದಯಪಂಡ ನಾನು ವೀಡಿಯೋ ಮಲ್ಪ ಚಾಪುಂಡು ಅದಕ್ಕೋಸ್ಕರ